ಇಂದಿತ್ತೆ ಅಮೇರಿಕದ ಸ್ಟ್ರೀಟ್ ಮುಲ್ಪ ತಾದಿ ಡೆಂಚಪ್ಪುಡು ಮಂಡ ಏಳು ಲೇನ್ ಉಪ್ಪುಂಡು. ಲೆಫ್ಟ್ಡ್ ಮೂಜಿ ಲೇನ್, ರೈಟ್ಡ್ ಮೂಜಿ ಲೇನ್, ನಡುಟ್ ಒಂಜಿ ಲೇನ್. ಇತ್ತೆ ರೈಟ್ ಕಟ್ ಮಲ್ಪರೆ ಈಸಿ. ಮುಲ್ಪ ಡ್ರೈವಿಂಗ್ ರೈಟ್ ಆಪನೆ ಇಟ್ಟದ ಹತ್ರ ರೈಟ್ ಕಟ್ಟಿಂಗ್ ಬಜ್ಜಿ ಈಸಿ. ಲೆಫ್ಟ್ ಕಟ್ ಮಲ್ಪಡಂಡ ಫಸ್ಟಿಗೆ ಮಿಡಲ್ದ ಲೇನ್ ಬರೋಡು. ಆ ಲೇನ್ ಬರ್ತದೆ ಇರೋಡು ಗಾಡಿ ಚಂದ ಲೆಫ್ಟ್ ಹಾಕೋಲಿ. ಬೊಕ್ಕ ಸಿಗ್ನಲ್ ಅಲ್ಪ ಲೆಫ್ಟ್ ಹಾಕೊಡಂಡ ಸಿಗ್ನಲ್ ಗ್ರೀನ್ ಇತ್ತಂಡ ಆ ಮಿಡಲ್ದ ಲೇನ್ ಹಿಡ್ದು ಲೆಫ್ಟ್ ಹಾಕೋಲಿ. ಡೈರೆಕ್ಟ್ ಲೆಫ್ಟ್ ಹಾಕೋಲಕ್ಕೆ ಹೆಜ್ಜೆ ಮಿಡಲ್ ಲೇನ್ ಬರ್ನ ಸ್ಲೋ ಆಗೋದು ಬರೋಡು. ಬೊಕ್ಕ ರೈಟಿಗೆ ದಾಲ ಬಂಗ ಹಚ್ಚಿ ರೈಟ್ ನಾರ್ಮಲಿ ನಮ್ಮ ಭಾರತ ಡೆಂಚ ಲೆಫ್ಟ್ ಹಾಕೋಣ ಅಂಚ ಆಗಿದೆಲ್ಲ ರೂಲ್ ಇಚ್ಚಿ. ರೈಟಿಗೆಲ್ಲ ಸಿಗ್ನಲ್ ಮಾತ್ರ ಭಾರತಡ್ಲ ಒಂದು ಮೂಲ ಉಂಡು ಸೇಮ್ ರೂಲು ಅಂಚ. ಬೊಕ್ಕ ಪ್ರತಿಯೊಂಜಿಲ ಮುಲ್ಪ ರೈಟ್ ಸೈಡೇ ಉಪ್ಪುಂಡು. ಮತ್ತು ಡ್ರೈವಿಂಗ್ಲ ರೈಟ್ ಸೈಡ್ ಇತ್ತೆ ನಮ್ಮ ಇಲ್ಲದ ಫ್ರಿಜ್ಜಿದ ಡೋರ್ಲ ರೈಟ್ ಸೈಡ್ ಹಿಡಿದು ಓಪನ್ ಮಲ್ಪರೆ. ಬೊಕ್ಕ ಪ್ರತಿಯೊಂಜಿಲ ಸಿಸ್ಟಮ್ಯಾಟಿಕ್ ಆದುಂಡು. ಇಂಡಿಯಾಡ್ಲ ಈ ಸಿಸ್ಟಮ್ ಅಥವಾ ರೂಲ್ಸ್ ಮಾತ ಉಂಡು. ಆ್ಯಂಡ್ ನಮ್ಮ ಆತು ಸೀರಿಯಸ್ ಆದ ನಮ್ಮ ಗಮನಕ್ಕೆ ತೆರೆದಿಜ್ಜಿ ಬೊಕ್ಕೊಂಜಿ ನಮ್ಮ ಆತು ಸಿಸ್ಟಮ್ ಆದ ಮಲ್ತೊಂದಿಜ್ಜಿ ಅಂಚ ಮಲ್ತುಲೆ ಒಂದು ಮೈನ್ ಸ್ಟ್ರೀಟ್ ಸ್ವಲ್ಪ ಕ್ಲಿಯರ್ ಆದ ನಿಕ್ಲಿಕ್ಕೆ 7 ಲೇನ್ ತೋಜು. ನಾವು ಪ್ರಕಾರದ ಒಂದೇ 7 ಲೇನ್ ರೋಡು ಎಟ್ಟು 7 ಲೇನ್ ಉಂಡು ಕರೆಕ್ಟ್ ಆದ. ಬೊಕ್ಕ ಆಲ್ಮೋಸ್ಟ್ ಮಾತೆರ್ಲ ಒಂಜೇ ಸ್ಪೀಡ್ ಇಡು ಪೋಪೇರು. ಓವರ್ಟೇಕ್ ಮಲ್ಪುನಗಲ ಸ್ಪೀಡ್ ಮೇಂಟೈನ್ ಮಲ್ಪೇರು ಒಟ್ರಾಸಿ ವೈಪುಜೇರು ಅಂಚ. ಬೊಕ್ಕ ಮಸ್ತ್ ಸ್ಮೂತ್ ಆದುಂಡು ಡ್ರೈವಿಂಗ್ ಮುಲ್ಪ. ತುಲೆ ಮುಲ್ತ ಅಪಾರ್ಟ್ಮೆಂಟು ಯಾನ್ ಸ್ಟೇ ಆದಿತ್ತಿನ ಹೋಟೆಲ್ ಮೂಲುಂಡು ಅದುಲೆ ರೈಟ್ ಇಂಚೆನೆ ಪುಣ್ ಮಾತ ಏತೆ ಮಲ್ಲ ಅಂಗಡಿ ಅವಡು ಏತೆ ಮಲ್ಲ ಶಾಪಿಂಗ್ ಮಾಲ್ ಪಂಪ್ ಒಂದು ಅವು ಎದುರು ಪಂಪ್ ಉಪ್ಪುಂಡು ಪೆಟ್ರೋಲ್ ಪಂಪು. ಶಾಪಿಂಗ್ ಮಾಲ್ ಅಪಾರ್ಟ್ಮೆಂಟ್ ಮಾತ ಇತ್ತನಲ್ಲ ಒಂದೇ ಸೈಜ್ ಉಪ್ಪುಂಡು. ಬೊಕ್ಕ ಒಂದು ಈ ಊರು ಅಂತೆ ಮರುಭೂಮಿ ಇಲ್ಲ ಕಂಚ ಮುಲ್ಪ ಪೊಯ್ಯದ ಕಲ್ಲರಡಿ ಉಪ್ಪುಂಡು ಬಿಲ್ಡಿಂಗ್ ಮಾತ ಅಂಚ ಪೊಯ್ಯದ ಕಲ್ಲಡಿ ದಯಬಂಡ ಕುರಾಂಡಲ್ಲ ಗೊತ್ತಾಗ್ಬಿಚ್ಚಿ ಅಲ್ಲಿ ಅಲ್ಲಿ ಎದುರು ಪುನಃ ಪೆಟ್ರೋಲ್ ಪಂಪ್ ಹಿಡ್ದಾದ ಉಪ್ಪುಂಡು ಬಂಡ ಒಂಜಿ ಅಗತ್ಯ ಬೋರ್ಡ್ ಅಪ್ಪನ ಸಾಮಾನ್ದ ಅಂಗಡಿಲ ಉಪ್ಪುಂಡು ಅಲ್ಪ ಹಾಕಲ್ನಾನೆ ಅಂಚ. ಮುಲ್ಪ ಪೂರ ಈ ಪೊಯ್ಯದ ಊರು ಗುಲೆ ಒಂದು ಪುನಃ ಮರಕುಲು ಮಾತ ಉಲ್ಲ ತುಲೆ ಈಗಲೂ ಕ್ಲಿಯರ್ ಆಗೋದು ತಗೊಂಡು ಪೋಲಿ ಹೂವಲಿ ಅಂಚ ಮಾತ ಎಲ್ಲೆಲ್ಲ ಇಲ್ಲಲು ದೂರಡುಲ್ಲ ನಿರ್ಮಲವಾದುಂಡು. ಒಂದು ಅಮೇರಿಕದ ಬೇತೆ ರಾಜ್ಯಲ್ಲೂ ಬೇತೆ ರೀತಿ ಉಪ್ಪುವ ಯಾನಿತ್ತೆ ಬತ್ತಿಪ್ಪುನ ರಾಜ್ಯ ಇಂಚ ಉಂಡು. ಇಲ್ಲಿ ಮುಲ್ಪದ ಟೆಂಪರೇಚರ್ಲ ಭಯಂಕರ ಸೆಕೆ ಮುಲ್ಪ. ಸೆಪ್ಟೆಂಬರ್ ಮುಟ ಭಯಂಕರ ಸೆಕೆ, ಆಗಸ್ಟ್ ಮುಟ ಸೆಪ್ಟೆಂಬರ್ದು ಬೊಕ್ಕ ಕೋಲ್ಡ್ ಆರ ಶುರು ಆಗ್ಬೋದು. ಐದು ಬೊಕ್ಕ ಮುಲ್ಪ ಒಂತೆ ರೋಡು ನಡಪರ ಏರ್ಲ ನಡಪುಜರು ಮುಲ್ಪ ರೋಡು ನಡ್ತೊಂದು ಪೋಪುನ ಜಾಗಿಂಗ್ ಮತ್ತು ಕಮ್ಮಿ ಬಯ್ಯದ ಬರ್ತಂತೆ ಜಾಗಿಂಗ್ ಮಲ್ಪೇರು. ಬೊಕ್ಕ ಬೈಕ್ ಮತ್ತು ಇಜ್ಜಿ ಮೂಲು ನಿಕಲ್ ಇದು ತಗೊಂಡು ಉಪ್ಪುಡು ಖಾಲಿ ಕಾರೇ ಉಪ್ಪುನು ಬೈಕ್ ಮತ್ತು ಎಲ್ಲ ಯೂಸ್ ಮಲ್ಪಿಜೇರು. ಭಯಂಕರ ಸೆಕೆ ಇತ್ತೆ ಕಾಣೇನೆ ಭಯಂಕರ ಸೆಕೆ ಉಂಡು. ಇತ್ತೆ ಮುಲ್ಪ ಗಂಟೆ ಆಜಿ 53 ಆಗ್ತದೆ. 12 ಗಂಟೆ ಡಿಫ್ರೆನ್ಸ್ ಭಾರತದ್ದು. ಆಜಿ 53 ಬಂಡ ಅಲ್ಪ ಒಂಜಿ 7 ಕಾಲ ಆದಿಪ್ಪು ಬಯ್ಯ ಅಂಚ. ಮುಲ್ಪ ಇತ್ತೆ ಸೋಮವಾರ ಕಾಂಡೆ ಅಲ್ಪ ಬಯ್ಯ ಸೋಮವಾರ ಬಯ್ಯ ಆದಿಪ್ಪುನು ಅಂಚ. ಬೊಕ್ಕ ಇತ್ತೆ ಮಧ್ಯಾಹ್ನಕ್ಕೆ ಏನು ಲೆಕ್ಕಜ್ಜಿ ಮುಲ್ಪ ದೊಂಬು ಇಂಥ ಕಂಡಾಗ ತುಂಟನ್ನು ಕೊಡ್ದು ಉಂತುನಾಗ ಎಂಚ ಪೊತ್ತಿಲಾಗ ಹಾಕೊಂಡು ಅಂಚೆನೆ ಮುಲ್ಪ ಭಯಂಕರ ಸೆಕೆ. ಬೊಕ್ಕ ಬೆಗರುಲ್ಲ ಇಜ್ಜಿ ಹ್ಯೂಮಿಡಿಟಿ ಇಜ್ಜಿ ಮುಲ್ಪ 10% ಹ್ಯೂಮಿಡಿಟಿ ಅಂಚ ಚೂರ್ಲ ಬೆಗರುಜ್ಜಿ ಗಾಳಿಡು ಒಂಚೂರ್ಲ ನೀರ್ದ ಫಸಲ ಇಜ್ಜಿ ಅಂಚ ಡೈರೆಕ್ಟ್ ತೂತ ದಿಕ್ಕಿದ ವಾಕಿಲ್ದೆ ಕುಲಿಲಕ ಪೊತ್ತಿಲಕನೇ ಹಾಕೊಂಡು ಅಂಚ ತಿಳಿ. ಸ್ಪೀಡ್ ಲಿಮಿಟ್ ಪೂರ ಇಂಡಿಯಾದ ಲೆಕ್ಕನೇ ಮುಲ್ಪ ರೈಟ್ ಸೈಡ್ ಕೊಡ್ತಾರೆ. ನಮ್ಮ ಇಂಡಿಯಾದ ಲೆಫ್ಟ್ ಸೈಡ್ ಉಪ್ಪುಂಡು ಈಜಿನ ನಡುಟು ಉಪ್ಪುಂಡು ಇತ್ತೆ ಡಿವೈಡ್ರೆ ಇತ್ತನ
ರೈಟ್ ಸೈಡ್ ಉಂಟು ಮುಂದೆ ತುಲೆ ಒಂದು ಯಾನುಪ್ಪುನ ಹೋಟೆಲ್ ಎದುರುಡು ಶಾಪಿಂಗ್ ಒಂದುಂಡು ಶಾಪಿಂಗ್ ಮಾಲ್ ಉಂಡು ಸೊಲ್ಮೇಲೆ ಮಾತಿರಗ್ಲ ನನ್ನ ಹೊಸತು ತಲೆಯ ವೀಡಿಯೋ ಎತ್ತನೆ ನಾನು ಶೇರ್ ಮಾಡ್ಪೇನೆ ಹೊಸ ವಿಚಾರ ತೆರಿಪಾರಿಗೆ ಸೊಲ್ಮೇಲೆ